Welcome back to our channel Pokkade guys. Dubai ಪೂರ ಚರ್ಮುರಿ ತಿಕ್ಕುಂಡ? ಒಂಜಿ. ಅದ ನಿಕ್ಲೆಗ್ ಒಂದೊಂದು ಡೌಟ್ ಇತ್ತು, ಉಂಡ ಚರ್ಮುರಿ? ಎಲ್ಲ ಕಡೆ ಉಪ್ಪುಂಡು. ದುಬೈಡ್ ಎಂಕ ತಿಕ್ಕುದು ಈತ್ ಮಾತ? ತಿಕ್ಕುದಿಜ್ಜಿ, ತಿಕ್ಕುದಿಜ್ಜಿ. ಆಮ್ಲೆಟ್ ಪೂರ ತಿಕ್ಕುಂಡು ದುಬೈಡ್? ತಿಕ್ಕುಂಡು. ತಿಕ್ಕುಂಡು. ದುಬೈಡ್ ಆಮ್ಲೆಟ್ ದಾದ ಅನ್ಪಿನಿ? ಒಡೆ ಪೋಂಡಲ ಆಮ್ಲೆಟ್ ಕಂಪ್ಲೀಟ್ ಮಾಡ್ತೀನಿ. ಸೇಮ್ ಪುದರ್ ಗಾಯ್ಸ್. ನಿಕ್ಲೆಗ್ ಕ್ವಶನ್ ತಾರೆ ಟುಪ್ಪು ಬಾಂದ್ ಹೇಳ್ತಾರೆ. ಬೈದಿ ನಿನ್ನ ದೋಸ್ತ ನಿಸಾರ್ನೊಟ್ಟಿಗೆ ಬಲ. ಇನ್ನು ಒಂಜಿ ಪಕ್ಕಡೆ ಲಾಗ್ ಮಲ್ತೊಂದಿಲ್ಲ. ನಮ್ಮ ಪುಟ್ಟಣ್ಣನ ಚರ್ಮುರಿ ಶಾಪ್ ಬಾಂದೇಲ್ದಲ್ಪ, ಎಂ ಜಿ ಸಿ ಸ್ಕೂಲ್ ಒಂಜಿ ಇಂಚಿ ಸೈಡ್ ಆಪೋಸಿಟ್ ಇಲ್ಲ. ದುಬೈ ದುಬೈ ಇದೆ. ಒಂದು ಚರ್ಮುರಿ ತಿಂದರೆ ಭಾರಿ ಇಂಟ್ರೆಸ್ಟ್. ಕೂಲೂರು ದಲ್ಪ ತಿಂದ ಮುರಣಿ ಪುರಂತಿ ಕೊರೆಗ ಪೋಯ ಮುರಣಿ ಅಂತ. ಲೇಡಿಲ್ಲ. ಲೇಡಿ ದಲ್ಪ ಪುರ ನಂಬೇಕು ಚರ್ಮುರಿ ಪಣ ಚರ್ಮುರಿ ಅಂಚ ಬಲೆ ಒಂಜಿ ಪಕ್ಕಡೆ ಪಾತ್ರ ಒಂದು ಪೋಯಿ. ಅಂಕಲ್ ಒಂಜಿ ಕ್ರಿಕೆಟ್ ಟೀಮ್ದ ದುಂಬುದ ಒಂಜಿ ಟೀಮ್ ಮೆಂಬರ್ ಮೇರ್ ಮನೋಜರ್ ಬಂದು ಒಂಜಿ ಚರ್ಮುರಿ ತಿಂದ್ರೆ ಬೈದಾರೆ. ಸೊ ಎಂಕ್ಲೆಗ್ ಅಲ್ಪ ತಿಕ್ಕೇರು. ಎಂಕಲ್ ಒಂಜಿ ಪುಟ್ಟನ್ನೆ ಲಾಸ್ಟ್ ಟೈಮ್ ಒಂಜಿ ಆಜಿ ತಿಂಗಳು ದುಂಬು ಎಂಕುಲು ವೀಡಿಯೋ ಮಲ್ದಿತ್ತ, ಅರೆ ಖುಷಿ ಆತನು. ಸೊ ಅಂಚೆ ಎಂಕು ಪೂರ ರಿಪೀಟ್ ಆದ್ ಬೈದ ಚರ್ಮುರಿ ತಿಂದ ಎನ್ನ ದೋಸ್ತಿಗೋಸ್ಕರ. ಓ ಈರಾ ಸಬ್ಬಾಸ್ ತೂತಾರ ವೀಡಿಯೋ ಪೂರ. ಎಂಕಲ್ ಒಂಜಿ ವೀಡಿಯೋ ತೂದ್ಲ ಅರೆ ಒಂಜಿ ಕಸ್ಟಮರ್ ಅನ್ನ ಬೈದೇರು, ಎಂಕ್ ಖುಷಿ ಆಂಡ್. ಮತ್ತೆ ಬರ್ಸಾಗ್ ಎಂಚುಂಡು ಬ್ಯಾರ? ಅಂತ ಕಮ್ಮಿ. ಕಮ್ಮಿ ಆದೆ? ಬರ್ಸ ಬಿಟ್ಟಾಗ ಜಾಸ್ತಿ ಉಂಟು. ಇದು ದೂದು ಬಂದ ಈಡು ತುಯಿ ಬೊಕ್ಕ ಮೇರೆಂತಿ. ಅಂಚ ಬಂದ್ಲೆ. ಮೇರೆ ಮೋಲ ದೂತ. ಎಂಬೆ ಅಣ್ಣ ದೋಸ್ತಿ ದುಬೈ ದುಬೈ ದಿನ ಬೇಗ ಒಂಜಿ ಚರ್ಮುರಿ ತಿನ್ನೋಡು ಬಂದು ಬಾರಿ ಒಂಜಿ ಆಸೆ ಮುರಾನಿ. ಸ್ಟ್ರೀಟ್ ಫುಡ್ ತಿರುಗಿ ತಿರುಗಿ ಕೆಲವು ವೀಡಿಯೋ ತೂದುಪ್ಪರ್ ಅಂಡ್ ಅವು ಕನ್ನಡ ಚಾನಲ್ದ ಎಂಕಲ್ನ. ಸರ್ ಖಾರ ಬೋಡ, ಖಾರ ಸ್ಪೈಸಿ ಇಷ್ಟ. ನಮ್ಮ ಪೊಕ್ಕಡೆ ಲೋಕಡಿ ಒಂಜಿ ಪೊಕ್ಕಡೆ ಚರ್ಮುರಿ ತಿಂದು ಬೈದೀನಿ. ಎನ್ನೊಟ್ಟಿಗೆ ಪೊಕ್ಕಡೆ ಬಾತೆಲ್ಲ ನಿಸಾರ್ಲ ಬೈದೆ. ಎಂಕಲ್ನ ಟೀಮ್ದ ಫುಡಿ ಗಾಯ್ಸ್. ವೀಡಿಯೋ ತೂವೊಂದಿತ್ತಂಡ. ತಿನ್ಪಿನಿ. ಹಾಂ, ಏಪಂಡವರ ತಿನ್ಪಿನಿ ಪಂಡ ಏಪಂಡವರ ಏನ ದಿನಾಲ ಆಪಂಡವು. ಮುಲ್ತ ಚರ್ಮುರಿ ಟಾಪ್ ಆಪಂಡಿ. ವೀಡಿಯೋ ತೂವೊಂದಿತ್ತಾಡ ಬಿಸ್ತಿತ್ತಂಡ ಲೊಕೇಶನ್ ಪಡ್ದು ಸೀಡಾ ಬಲ್ಲ. ಖುಷಿಯ ಪಂಡ ಒಂಜಿ ಕೇನ್ಗ ದುಬೈಡ್ ಪೂರ ಚರ್ಮುರಿ ತಿಕ್ಕುಂಡ? ಒಂಜಿ. ಅದ ನಿಕ್ಲೆಗ್ ಒಂದೊಂದು ಡೌಟ್ ಇತ್ತು, ಉಂಡ ಚರ್ಮುರಿ? ಎಲ್ಲ ಕಡೆ ಉಪ್ಪುಂಡು. ದುಬೈಡ್? ಎಂಕ ತಿಕ್ಕುದು ಈತ್ ಮಾತ? ತಿಕ್ಕುದಿಜ್ಜಿ, ತಿಕ್ಕುದಿಜ್ಜಿ. ಇಂದು ಬಾಯ್ಲ್ಡ್ ಪೂರ, ಇಂದು ಆಮ್ಲೆಟ್ ಪೂರ ತಿಕ್ಕುಂಡು ದುಬೈಡ್? ತಿಕ್ಕುಂಡು. ತಿಕ್ಕುಂಡು. ದುಬೈಡ್ ಆಮ್ಲೆಟ್ ದಾದ ಅನ್ಪಿನಿ? ಒಡೆ ಪೋಂಡಲ ಆಮ್ಲೆಟ್ ಕಂಪ್ಲೀಟ್ ಮಾಡ್ತೀನಿ. ಸೇಮ್ ಪುದರ್ ಗಾಯ್ಸ್. ನಿಕ್ಲೆಗ್ ಕ್ವಶನ್ ತಾರೆ ಟುಪ್ಪು ನಾನು ರಿಸಾಲ್ವ್ ಮಲ್ತೆ ಆಯ್ತಾ. ಬೊಕ್ಕ ದಾದ ಕ್ವಶನ್? ಅದು ಪಂಡರ ಪೂಜೆ ದುಬೈಡ್ ಬೇತೆ ಪಂಡ. ಅದೇ ಯಾರಿಗೊಂದು ತೆಲಿಕೆ ಮಾಡ್ತಾರೆ. ಹಾಂ. ವಿಡಿಯೋ. ಯಾನು ಸಲೂನ್ ಹೋದು ಶೇವ್ ಮಲ್ತ್ ಬರ್ತೀನಿ ಇತ್ತ. ನಾನು ದಾದ ನಂಜಿ ಕ್ರೀಮ್ ಪೂಜಿದೆ ಐಟಮ್ ಸಡನ್ ಗೋಲ್ದಾಗ್ತದೆ. Thank you. ಚರ್ಮ ರೆಡ್ ಉಂಟು. ನಿಸರ್ಗ ಚರ್ಮುರಿ ಲೈಕ್ ಅಂತದೆ, ದುಬೈದಾಗ ಲೈಕ್ ಅಂಡ ಅಂಕಲ ಪಾಸ್. ಮತ್ತೆ ಅನ್ ಮುಲ್ತ ರೆಗ್ಯುಲರ್ ಕಸ್ಟಮರ್ ಅಂಚ ಬರಂದುಪ್ಪೆ ಗಾಯ್ಸ್. ಇನ್ನೊಂಜಿ ಪಕ್ಕಡೆ ಪಕ್ಕಡೆ ಲಾಗ್ ಮಲ್ತ ನನ್ನ ದೋಸ್ತಿ ಅಂತ ಬಿಸಿ ಇಲ್ಲೆ. ಸೊ ಎಂಕಲ್ನ ಪಕ್ಕಡೆ ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ನೇ ಉಂತ್ಯ ನನ್ನ ವೀಡಿಯೋ ಅವನು. ಎಂಕಲ್ನ ಪಕ್ಕಡೆ ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಅದೇ ಒಂಜಿ ಲೈಕ್ ಬಟನ್ ಒತ್ತದೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಯಾಪಲ ವೀಕ್ಲಿ ಬರಂದುಪ್ಪ. Bye guys.